Back to my YouTube channel. ಎಂಚುಲಾರ್ ಮಾತೆರ್ಲ? ಸೌಖ್ಯಲಾರ್ ಪನ್ನೆ. ಇನ್ವೆ ಏರ್ಪೂರ್ ಎನ್ನ ಚಾನಲ್ ನನ್ನ ಸಬ್ಸ್ಕ್ರೈಬ್ ಮಲ್ದಿಜಾರ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪನ್ನೊಂದು ವೀಡಿಯೋನು ಶುರು ಮಲ್ತೊಂದುಲ್ಲೆ. ಮಸ್ತ್ ದಿನೊರ್ದು ಬೊಕ್ಕ ಇನಿ ವೀಡಿಯೋ ಮಲ್ತೊಂದುಲ್ಲೆ. ಇನಿ ಹೋಲಿ ಅತೆ, ಅಂಚೆ ವೀಡಿಯೋ ಮಲ್ಪುಗಂದ ಅಂಡ್ ಜಿಯಾನಿಗಿತ್ತ ಹೋಲಿ ಗೊಬ್ಬರ ಪೋಡಿಗೆ. ಅಂಚ ಆಯಗೊಂಚೂರು ಹುಷಾರಿಜ್ಜಿ, ಆಂಡಲ ಹೋಲಿ ಗೊಬ್ಬರ ಅಂತೂ ರೆಡಿ ಆಯ್ತು. ಇಡಲೆಪ್ಪು ಒಂಜಿ ವರ್ಷ ಕಾಪ ಜೋಕುಲು ಹೋಲಿ ಗೊಬ್ಬರ ಎಲ್ಲ ಇಡಲೆ. ಶಿಯ ಚಿಯ ತೊಂಡ ಇಡ್ಡೆ ಅಪ್ಪು ತುಲೆ. ಎಂಕುಲು ಕುರ್ತಾ ಪೂರ ಪಾಡೊಂದು ಲಕ್ ತುಲೆ. ಮೂಲ ಕುರ್ತಾ ಪೂರ ಪಾಡೊಂದು. ಡ್ಯಾಡಿ, ಹಾಯ್ ಪಲ್ಲೆ. ಓಡಕ್ಕಿದೆ, ದೂರ ಇದೆ. ಅಂಚ ಗೊತ್ತುಜ್ಜಿ, ಮೋನನ್ ತರ ಉಂಡು ಆಯನ ಬುರ್ಚಿ ಪಂಡೆ ಬೊಕ್ಕಲಿಟ್ಟ ಪೋಯಿ ಉಂಡು. ಒಂದು ನಿಮಿಷ ಪಲ್ಲೆ, ಜೋರ್ ಬಲ್ಲೆ. ಬೂರುಂಡು ಬೂರುಂಡು ಬೂರುಂಡು. आजा तू. ಪಿಚ್ಕಾರಿ ಹಿಡ್ಕೊಬ್ಲೆ ಫುಲ್. छोटे ए गणेश. ಕಲ್ಲರ್ ಆತ ಅಂದ್. ಮಂಡೇರ್ ತಿರ್ತಿರಟ್ಟ ಅವಡು. ಮೋನೆ ತಿರ್ತ ಮಂಡೇರ್ ತಿರ್ತ. वो उन लोग को भी भेज दे ना बेटा. अरे भेज दे, इधर खेलेंगे. देख, इधर बच्चे लोग हैं. ए गणेश की मम्मा, 10 रुपए चिरेता ला, उसको बॉईल करके पिला, बुखार जल उतर जाएगा. जड़ी बूटी के दुकान में मिलेगा. एक नंबर ला है ना आयुर्वेदिक दुकान. हा, इकडे इथे वाड्याकडे भेटेल की माहित नाही. चिराईता, सुका सुका लाकड आहे. एक नंबर औषध आहे. ए काव्या, नाही, खाली नको टाकू पाणी, खाली नको टाकू, चमकू नको असं. मोने पत्तले, मोने अंगी की पूरा पत्तले. हाँ हाँ, लगा मुंह पे, मुंह पे लगा. ए, ऐसा नहीं, ऐसा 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 ऐसा. पत्तले. ए, ऐसा नहीं, ऐसा नहीं, ऐसा ऐसा. देख, ऐसा, देख, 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 देख. ए, इधर आ, इधर आ. ए, इधर आ. దెప్పు నీయన రెండు గంటల దెప్పు. మొన్నే పత్తలే అంచా రెండు గంటల దెప్పు. ఓ आहे पाप बर्रेची बुकार है उसको. ए काव्या, इकडे इकडे लगा. तू भी लगा, तू भी लगा. काव्या को, काव्या को लगा. लगा लेने का क्या थोड़ी. अरे भेज, कुछ नहीं होता है. ए गणेश की मम्मा, मैं जो दवाई बोली वो लाओ, पिला, ताबड़तोब उतर जाएगा. भेज. ఇక్కడ వలే, ఇక్కడ వలే. ఎంత రాపుడు ఇసే కాల్పులే, ఇసే కాల్పులే. అలా చేయండి ಸ್ವಲ್ಪ. ए दीदी. ಎಂಕಲ್ನ ಜೋಕುಲ್ನ ಹೋಲಿ ಗೊಬ್ಬುದಾಂಡ್. ನೆಟ ತುಲೆ, ಪೂರ ಪ್ಲಾಸ್ಟಿಕ್ ದಕ್ಕ ದಕ್ಕ. ಪಂಡ ಮೊಕ್ಕುಲು ತುಂಬಿಯರ ಬತ್ತದ ಗೊಬ್ಬು ಪೋತೇರು. ಎಂಕುಲು ಇಲ್ಲದಲ್ಪ ಗೊಬ್ಬುಜ ಅದಾಯ ಪಂಡ ಈ ಗೋಡೆ ಪೂರ ಹಾಳಾಪುಂಡು ಕೈಕೋಸ್ಕರ. ಪಂಡ ನಮ್ಮನ ಗೋಡೆ ಅತ್ತ ಬೇತಂಕುಲ ಗೋಡೆ ಹಾಳಾಪುಂಡು ಪೊಕ್ಕಡೆ ಕಿರಿಕಿರಿ ಅತ್ತ. ಆಯ್ನ ಸೀರೆ ಚಂಡಿ ಆತಿ ಜತ. ಒಂದು ಅಕ್ಕಲ್ನ ರೂಮ್, ಅಕ್ಕಲ್ನ ಸೀರೆ ಪಿದೆ ಆಜೆ ತಿತ್ತೀರಿ. ಎಂಕುಲಲ್ಲಿ ಎಣ್ಣೆ ಸೀರೆಲ್ಲ ಎಲ್ಲ ಚಂಡಿ ಮಲ್ತೇರ ಅಂದ್. ಮೊಕ್ಲೆಗಂತೂ ಮಜಾ ಅಂಡ್ ಖುಷಿ ಅಂಡ. ಜಿಯಾನ, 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 ಖುಷಿ ಅಂಡ. ಈ ಜನ ಕದೋಡ್ ಜ್ವರ ಇತ್ತು ಕೋಡೆ. ಎಂಚ ಯಾಂಕ್ ಹೋಲಿ ಗೊಬ್ಬಿಜಿಂದಲ್ಲ ಚಂಡಿ ಮಲ್ತೇರು, ಪೂರ ಚಂಡಿ ಮಲ್ತಿದ್ದೀರು ಪಿಸ್ಕಾರಿಡ್. ನನ್ನ ಒಂಜಿ ವರ್ಷ ಕೂಡ ಕಾಪೋಡ್ ಹೋಲಿ. ಹೋಯ ನನ್ನ ಹೋಯ. ಯಾನ್ಲ ಬೊಡ್ಚಿ ಕುಲ್ಲಾದನು ಇತ್ತ ಪೋದು ಬೆಚ್ಚ ಬೆಚ್ಚ. పోయానన్నా మామిన బాల్ తెంగుతుంది. ಪರ್ಪೊಡಿಗೆ ಆಂಡ ಹೋಲಿ ಗೊಬ್ಬುದು. ಕಟ್ ಮಲ್ಪಡ. ಅಲ್ಲ ಅತ್ತೆ ಬೈದೆಂಡು ಕಾಯಿ ಮಣ್ಣೆ ಮಾತ್ರ. ಪರ್ತು ಪರ್ತು ಬಿಡು, ಪರ್ಪವೇನು. ಮೆಲ್ಲ ಮೆಲ್ಲ ಮೆಲ್ಲ. ಹೋಲಿ ಗೊಬ್ಬುದು ಬಂದು ಸೀನೆ ಮಾಡೋಣ. ಯಾವ ಚಾಂಡತ್ತೆ ಹೋಲಿ ಪೂರ ಗೊಬ್ಬುದಾಂಡು. ಹೋಲಿ ಗೊಬ್ಬುದಿಲ್ಲ ಆಂಡು, ಚಂದ್ರಗ್ರಹಣ ಇತ್ತು ಆಂಡು. ಬೊಕ್ಕ ಏನಪ್ಪ ಐತೆ, ನೀರು ಪೂರ ಖಾಲಿ ಮಲ್ತದೆ. ಇನಿ ಲಾಸ್ಟ್ ನೀರು ಜಿಂಜಾರ ಕುಪ್ಪಿಲೆದ ಪೂರ ನೀರು ಗುಚ್ಚೆ. ಬೊಕ್ಕ ನೆಟ್ ಪೂರ ಜಿಂಜ ದೀಪೆ ಟೈಮ್ ಪೂರ. ಇನಿ ಎಡ್ಡೆ ನೀರು ಬರ್ಪುನದ ಇನ್ನು ಜಿಂಜಾಗ ಅಂದ ಆಂಡ. ಎಂಕ್ಲೆ ದಾದ ಪಂಡ ಎಂಕ್ಲೆ ಜಿಂಜ ದೀತ್ ನಾನೆ ಬರ್ಪುನದ ನೀರು ಅಂಚ. ಬೊಕ್ಕ ಟ್ಯಾಂಕಿದ ಪೂರ ನೀರು ಖಾಲಿ ಮಲ್ಪಲೆಕ್ಕ ಇಜ್ಜಿ. ನೀರು ಇನಿ ಖಾಲಿ ಮಲ್ತನ ಬೊಕ್ಕ ಎಲ್ಲ ಪೂರ ತಿಕ್ಕಂದ. ಅಂಚ ಬಯ್ಯದ ಅಡಿಗೆಲ್ಲ ಅವಡು, ಅಡಿಗೆಲ್ಲ ದಾಲ ಮಲ್ತಿಜ್ಜಿನಿ. ಮಧ್ಯಾಹ್ನ ಮಲ್ತಿತ್ತವು ಖಾಲಿ ಮಲ್ತೆಂಕು ಐಟ್ ಹೋಗಿತ್ತ ಬಯ್ಯಾಗಂದ ಅವಡು. ನೀರು ನೀರು ಒಂಜಿ ಬೇಗ ಬತ್ತಂಡ ಕೆಲಸ ಪೂರ ಬೇಗ ಆಪುಂಡು. ನೀರು ಲಾಸ್ಟ್ ಜಿಂಜ ಬತ್ತೆ ಅಪ್ಪಕ ಕೆಲಸನೇ ಅಪ್ಪುಜಿ. ಅವ್ಲು ಈ ನೀರು ಎರಡು ಸರ್ತಿ ಪೂರ ಮೀಪುನ ಹಿಡ್ದು ನೀರು ಪೂರ ಖಾಲಿ ಆತಂಡು, ಟ್ಯಾಂಕಿದೆಲ್ಲ ಖಾಲಿ ಆತಂಡು, ಪರ್ಪುನಂತ ಗುಚ್ಚೊಡೆ ಆಪುನತೆ. ಅಂಚ ಯಾನ್ ಇನ್ನೇನು ಚೂರು ವೀಡಿಯೋನೆಲ್ಲ ಮಲ್ಪೊಗ ಆತ್ನೇಟ ಅಂದೆ. ಭಾಳ ಜನ ಪೂರ ದಿಕ್ಕೇನಿಲ್ಲ, ಪೂರ ಒರೆಸಿದ ಅಂಚ. ನನ್ನ ನೀರು ಏತ್ ಗಂಟೆ ಕೊರ್ಪೇರಂದ ಗೊತ್ತುಜಿ. ನೀ ಹೋಲಿ ಅತ್ತೆ ನೀರು ಮಸ್ತ್ ವೇಸ್ಟ್ ಆದಿಪ್ಪುಂಡು. ಅಂಚ ದೇವ್ರ ದಯಟುಂದು ನಿಮ್ಮ ಲೇಟ್ ಮುಟ್ಟ ಇತ್ತಂಡ ಯಾವಂದೇನು ಮನೆಯ ನೀರು ಇಜಿನ ಓರ ಖಾಲಿ ಆಂಡ್ ಅಂತೆ. ಬೊಕ್ಕ ಮಸ್ತ್ ಬಂಗ ಆಪುಂಡು. ಅಂಚ ಜಿಯನ್ ಅಕ್ಲ ತೂದಿಕ್ ಬಾರ್ ಬಕೆಟ್ ಪೂರ ಕೊನೊ ಕೊನೊದು ನೀರೆಡ್ ಗೊಬ್ಬೊಂದು ಇತ್ತೀರು. ಅಂಚ ಪೋಯ್ ಸರ್ತಿ ಮಸ್ತ್ ನೀರೆಡ್ ಗೊಬ್ಬರ ಗೊತ್ತ. ಈ ಸರ್ತಿ ಮಂತ್ ಹೆಚ್ಚೆ ಇಜ್ಜಿ, ಒಂಜಿ ಅರ್ಧ ಗಂಟೆ ಗೊಬ್ಬದ್ಲೆ ತಂಬತ್ತ ಪಂಡ ಜ್ವರಲ ಬರುಂಡತೆ. ಅಂಚ ಐಕಿತ ತೂಕ ನೀರಿಗೆ ಲೆಪ್ಪೇರು ಪೊರ್ತಲ ಆಂಡತೆ. ನಾನು ತೂ ಈನ ಮಲ್ಪೆ ಅಂದು ಆಂಡೆ. ಇನಿ ಕಂಟಿನ್ಯೂ ಆ ವೀಡಿಯೋ ಎನ್ನ ಧೈರ್ಯ ಇಪ್ಪುಜಿ, ಏಪ ಕಂಟಿನ್ಯೂ ಮಲ್ಪೆ, ಏಪ ಎಂಡ್ ಮಲ್ಪೆ ಅಂದೆ. ವೀಡಿಯೋನು ಕಂಟಿನ್ಯೂ ಮಲ್ಪರ ಆಯ್ಜಿ. ದಾದ ಪಂಡ ಬೊಕ್ಕ ಪೂರ ಕೆಲಸ ಪೂರ ಇತ್ತನತೆ. ಅಂಚಾದ್ ಉಂದು ಮಾನದನಿ ಯಾನ್ ದೇವರೇ ದೀಪ ದೀ ಬೊಕ್ಕ ವೀಡಿಯೋ ನಡೆಗೆ ಎಂಡ್ ಮಲ್ಪುಗ ಪಂದು. ದಾದ ಪಂಡ ನನ ನಾನು ಒಂತೊಂತೆ ವೀಡಿಯೋ ಮಲ್ಪುಗ ಅಂದುಲ್ಲೆ ಪಂಡ ಉಂದು ವಾಯ್ಸ್ ಓವರ್ ಕೊರೊಂದುಲ್ಲೆ ಮಸ್ತ್ ದಿನ ಆಯ್ ಬೊಕ್ಕ. ತೂಕ ನಾನ ನೆಕ್ಸ್ಟ್ ದ ವೀಡಿಯೋಡ್ ತಿಕ್ಕುಗ.